Hi friends, welcome back to my YouTube channel. Good morning friends, good morning Daye panandulle pandem kande vlog maltondulle. Ini aitarada vlog maltondulle. ನಿಕ್ಲೆಗ ಮೋಲ್ ದಾಯೆ ವಾಯ್ಸ್ ಓವರ್ ಡೇ ಪಾತೆರೊಂದುಲ್ಲ ಎದುರು ದಾಯೆ ಪಾತೆರೊಂದಿಜ್ಜಲು ಬಂದು ಹಿಂಗೆ ನಾಚಿಗೆ ಆಪುಂಡು ಎದುರು ಪಾತೆರೆ ನಾನು ಇಂಚ ವೀಡಿಯೋ ಡೇ ಪಾತೆರೆ ಸ್ಟಾರ್ಟ್ ಮಲ್ಪೆ ಇಂದು ಉಕ್ತುಲೆ ಕಾಂಡದ ವೈಬ್ಸ್ ಎಂಚುಂಡು ಪಂದ ಐತಾರದ ನಾನು ಟ್ರೈ ಮಲ್ಪೆ ವೀಡಿಯೋದ ಎದುರುಡೆ ಪಾತೆರ್ರೆ ವೀಡಿಯೋದ ಎದುರುಡೆ ಪಂಡ ಫೇಸ್ ಟು ಫೇಸ್ ವೀಡಿಯೋಡು ಪಾತೆರೆ ಸ್ಟಾರ್ಟ್ ಮಲ್ಪೆ ಪನ್ನೆ ಯಾನಿತ್ತೆ ಫುಲ್ಲು ಜಿಗ್ಗಾದ ದೂರ ಪೋಂದುಲ್ಲ ಪಂಡ ಕದ್ರಿ ಟೆಂಪಲ್ ಪೋರೆ ರೆಡಿ ಆತೆ ನಾನು ಪೋಪಿನಿ ಕಾವೂರ್ದಾದು ಪೋಂಡ ಎಂಕ್ಲೆಗ್ ಕದ್ರಿ ಬೇಗ ಮುಟ್ಟೊಲಿ ಇದಾಯ ಪಂಡ ನಂತುರ್ಡು ಬ್ಲಾಕ್ ಉಪ್ಪುಂಡು ಅಂಚ ಬೇಗ ರೀಚ್ ಆವಲಿ ಅಂಚ ಎಂಕ್ಲಿತ್ತೆ ಬಚ್ಪೆ ಓಲ್ಡ್ ಏರ್ಪೋರ್ಟ್ ರೋಡ್ ಉಂಡತೆ ಅಲ್ತರ್ದಾದು ಪೋಂದುಲ್ಲ ಅಂದು ತುಲೆ ಬಚ್ಪೆ ಏರ್ಪೋರ್ಟ್ ರೋಡು ಓಲ್ಡ್ ಏರ್ಪೋರ್ಟ್ ರೋಡ್ ಇಂದು ಇಂಚಿ ಪೋಂಡ ಓಲ್ಡ್ ಏರ್ಪೋರ್ಟ್ ರೋಡ್ಗೆ ಇಂಚಿ ಬತ್ತಂಡ ಎಂಕ್ಲೆಗ್ ಕಾವೂರ್ಗ್ ಪೋಲಿ ಪುಚ್ಚಿ ಬಲ್ತನು ಇಂದು ನ್ಯೂ ಏರ್ಪೋರ್ಟ್ ಎನ್ನ ಹಸ್ಬೆಂಡ್ ತೊಲೆ ಹೆಲ್ಮೆಟ್ ಪಾರ್ದೇರ ಅರೆ ಪಲಂಚಿನಿ ಐತೆ ಎದುರ್ದ ಸ್ಕ್ರೀನ್ ಹೆಲ್ಮೆಟ್ದ ಪಾಡೊಂದೆಪ್ಪೇರು ಓಪನ್ ಮಾಡ್ಕೊಂಡಿದ್ದಿ ನಾಚಿಗೆ ಹಾಕೊಂಡು ಗ್ಯಾರಿಗೆ ದಿತ್ತೆ ಹೊಸ ಏರ್ಪೋರ್ಟ್ ಯಾನ್ ನಿಕ್ಲೆಗೆ ಒಂದಿತ್ತ ಮಲ್ಲ ಬಿಲ್ಡಿಂಗ್ ತೋರಿಸ್ಪಾವೆ ಅವು ಅದಕ್ಕೋಸ್ಕರ ಏತ್ ಕಾಸು ಖರ್ಚು ಮಲ್ತಿಪ್ಪೇರ ಆ ಬಿಲ್ಡಿಂಗೋಸ್ಕರ ಏತ್ ಮಲ್ಲ ಬಿಲ್ಡಿಂಗ್ ಅತ್ತ ಏತ್ ಖರ್ಚು ಮಲ್ತದೇರದ ಅನ್ನ ಇಂಕ್ಲಿತ್ತೆ ಟೆಂಪಲ್ ರೀಚ್ ಆತ ಕಾರ್ ದೆಕ್ಕೆರ ಪೋಂದುಲ್ಲ ಇತ್ತೆ ಎಂಕ್ಲು ಫಸ್ಟಿಗೆ ಮಂಜುನಾಥನ ದರ್ಶನ ಮಲ್ತಿದ್ದೆ ಎಂಕ್ಲು ಫಸ್ಟ್ 7 ಕೆರೆ ಎತ್ತಲ್ಪ ಅಡೆ ಪೋದು ಅವಳು ಪೂರ ನೀರು ಸಲ್ತದು ಬೊಕ್ಕ ಉಲಾಯ್ಪೋಯ ಇತ್ತ ಮಿತ್ತರ ಒಂದುಲ್ಲ ಏತು ಐತ ಸ್ಟೆಪ್ಪು ತೋನಗೆ ಎಂಕ್ ತರೆ ತಿರ್ಗೊಂತು ಮಿತ್ತು ಕುತ್ತೊಂಡವು ಸ್ಟೆಪ್ಪು ಮತ್ತು ಏಳು ಕೆರೆ ತಲ್ಪ ಪೋಂದುಲ್ಲ ಅವಳು ಎಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ 7 ಕೆರೆ ತದ ಪಂಡವು ಸೈಡ್ ಕಲ್ಲು ಜಾರು ಒಂದು ಇತ್ತು ಐಕೆ ಹಿಂಗೆ ಪೋಡಿಗೆಲ್ಲ ಅಂತ ಓಲಾಂಡ ಮೊಬೈಲ್ ಬೂಂಡ ಒಂದು ಚೂರು ಮಲ್ತದೆ ವೀಡಿಯೋ ಇತ್ತೆ ನೆಕ್ಸ್ಟ್ ಉಳೈದ ದೇವಸ್ಥಾನದ ವೀಡಿಯೋ ಅನ್ಪರೆ ಅಲೌಡ್ ಇಜ್ಜತೆ ಐ ಕ್ಯಾನ್ ಮಲ್ಪರೆಲ್ಲ ಪೋಯಿಜ್ಜೆ ಬೊಕ್ಕ ಎಂಕ್ಲು ಮಿತ್ ಹನುಮಂತನ ಸ್ಟ್ಯಾಚ್ಯೂ ಉಂಡತೆ ಮಲ್ಲ ಅಡೆ ಪೋಯ ಎಂಕ್ಲು ಇತ್ತೆ ಪೋಂದಿಲ್ಲ ತುಳ್ಳೆನಿಕ್ಕಿಲ್ಲ ಏರ್ ತೂತಿಜರ್ ಹನುಮಂತನ ಸ್ಟ್ಯಾಚ್ಯೂ ನೆಟ್ ವೀಡಿಯೋ ಡಾಂಡಲ ತೂಲೆ ವೀಡಿಯೋ ಮಾಡ್ಕೊಂಡಲ್ಲಿ ಮಿತ್ತದ ವೀಡಿಯೋ ಅಂತಂದಿಲ್ಲ ಅಕ್ಳು ಒಂದೇನು ಅಕ್ಳು ಮಿತ್ತದ ವೀಡಿಯೋ ಅಂತಂದು ಹಾಂ ಇಂಕ್ಲಕ್ಲ ವೀಡಿಯೋ ಮಾಡ್ಬೋಗೆ ಇಂಕ್ಲಕ್ಲ ವೀಡಿಯೋ ಮಾಡ್ಬೋಗೆ ದೇವಸ್ಥಾನದ ವ್ಯೂಸ್ ತುಲಿ ಎಂಚ ಉಂಡು ಪಂದು ಶೋಕ್ ತೋಜುಂಡತ್ತೆ ಫುಲ್ ದೇವಸ್ಥಾನದ ಸ್ಟೆಪ್ ಉಂಡತ್ತೆ ಅಲ್ಪ ಕುಳ್ಳರೆ ಜಾಗ ಉಂಡತ್ತೆ ಅಲ್ಪ ಪೋದು ಕುಲ್ಯ ಬಂಡ ದೇವಸ್ಥಾನಕ್ಕೆ ಬತ್ತಿ ಬೊಕ್ಕ ಚೂರು ಕುಲ್ಲೊಡಿಗೆ ಕುಲು ಒಂದಿತ್ತ ಒಂಥರ ಪಾಸಿಟಿವ್ ವೈಬ್ಸ್ ಒಂಥರ ಇಂಕ್ಲೆಗ್ ಇಂಕ ಅನುಭವ ಅಂತುಂಡು
ಬೊಕ್ಕ ಎಂಗ್ನ ಹಸ್ಬೆಂಡ್ ಬಂಡೇರು ಈ ತಿರ್ತು ನಡ್ತೊಂದು ಪೋ ಏನ್ ಪಂಡ ಮಿತ್ತು ನಡ್ತೊಂದು ಬಲ ಏನ್ ವೀಡಿಯೋ ಮಲ್ಪ ಪಂದ ಪಂಡ ಏನ್ ಜಾಸ್ತಿ ಏನ ಮೋನೆ ತೊಚ್ಪೈಜತ್ತ ವೀಡಿಯೋ ಡೈಕ್ ಏನ್ ನಡ್ತೊಂದು ಬರೋ ಒಂದಿಲ್ಲ ಟಾಪುಲು ಒದ್ದೆತ್ತು ಕೈಕಾರ್ಲ ಕಟ್ಟೊಂತುಂಡು ಆಂಡ ಇಂಕ್ ಒಂಜಿ ಇಂಕ್ ವೀಡಿಯೋ ಮಲ್ಪುನ ಒಂಜಿ ಕ್ರೇಜ್ ಮಸ್ತ್ ಇಂಕ್ ಅವು ಸ್ಟೆಪ್ ಎಂಚ ಉಂಡು ಪಂದೆ ಅನ್ನ ತಿರ್ತು ನಡ್ತೊಂದು ಬರ್ಪುನ ತೋಚ್ಪಾವೆ ಎಂಚ ಉಂಡು ತೂಲೆ ಫುಲ್ಲು ಮಿತ್ತು ಪಂಡ ಮಿತ್ತ ಕುತ್ತೊಂಡವು ಸ್ಟೆಪ್ ನೆಕ್ಸ್ಟ್ ಏನೇ ಪಂಡೆ ನಾ ವೀಡಿಯೋ ಮಲ್ಪಲೆ ನಡ್ತೊಂದು ಬರ್ಪೆ ಬಂದು ಇತ್ತೆ ಎಂಕ್ಲ ಅವಳು ಸೈಡ್ ಒಂಜಿ ಅಯ್ಯಪ್ಪನ ಗುಡಿ ಉಂಡತೆ ಅಡೆ ಪೋವೊಂದುಲ್ಲ ಅಲ್ಲಿ ತಿರ್ದು ಬೊಕ್ಕ ಪಿದೈ ಬತ್ತ ನಿಕ್ಲೆಗ ಮೂಲ್ದಾದ ಮಣ್ಣ ಪಾತೆರೊಂದುಲ್ಲ ಯಾನ್ ಪನೊಂತೆ ವೀಡಿಯೋಡು ಪಾತೆರೆಂಕ್ ಎದುರುಡು ನಾಚಿಗೆಲ್ಲ ಮಾತ ತೂವೊಂದುಪ್ಪೇರು ಅಂದು ಎಂಕ್ಲು ಜ್ಯೋತಿ ದಲ್ಪಾಡ್ದು ಸ್ಟೇಟ್ ಬ್ಯಾಂಕ್ ಪೋವೊಂದುಲ್ಲ ಎಂಕ್ ಡ್ರೆಸ್ ದೆಪ್ಪೊಡು ಅಂಡ ದಾದ ಅಲ್ಪನಿ ಅವಳು ಚೂರು ಅಂಗಡಿ ದಾಯನೊಟ್ಟಿಗೆ ಎಂಕ್ ಚೂರು ಗಲಟೆಲ್ಲ ಎಂಕ ಐಟ್ ಮೂಡ್ ಆಫ್ ಅದು ಎಂಕ್ಲು ಸೀದ ರಿಟರ್ನ್ ಇಲ್ಲಗೆ ಬತ್ತ ಎಂಕ್ ಜೋರು ಬಡವ್ಲ ಅಂತುಂಡು ಬೊಕ್ಕ ಎಂಕ್ಲು ಐಸ್ ಆ್ಯಂಡ್ ಸ್ಪೈಸ್ ಬಚ್ಪೆಡ್ ಒಂಜಿ ರೆಸ್ಟೋರೆಂಟ್ ಉಂಡು ಅಡೆ ಪೋಯ ಅಲ್ತ ಮೆನ್ಯು ತೊಚ್ಪ ಅಂದುಲ್ಲ ಏನಿತ್ತೆ ಐಸ್ ಕ್ರೀಮ್ ಎಂಕ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ ಎಂಕ್ ಕೆಲವು ಪೂರ ಐಟಮ್ಸ್ ಇತ್ತು ಅದು ಐತ ಪೂರ ವೀಡಿಯೋ ಮಲ್ತಂತೆ ಯಾ ತಿನ್ಪುನ ಅವತಾರ ದೇರ್ಲ ದೃಷ್ಟಿ ಬರ್ಡೋಚವ ಪ್ಲೀಸ್ ಐಸ್ ಕ್ರೀಮ್ ಪಂಡ ಇಷ್ಟ ಐಕೆಂಕ್ ಗಡ್ಬಡ್ ಐಸ್ ಕ್ರೀಮ್ ತಿನ್ಪುನ ತಿನ್ನ ಬಂಜಿ ಕಾಲಿತ್ತಿ ಜೈಕ್ಯಾನೆ ಫ್ರೂಟ್ ಸಲಾಡ್ ದೆತ್ತ ತಿನ್ನೋದಿಲ್ಲಿತ್ತೆ ನಿಕ್ಲೆಗ್ ಇನ್ನಿತ್ತ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪರ ಮದ ಪೊಡ್ಚಿ ನೆಕ್ಸ್ಟ್ ದಾದ ವಿಡಿಯೋ ಮಲ್ಪೊಡು ಪಂದು ಕಮೆಂಟ್ ಇಡು ಪಲ್ಲೆ. Thanks for watching my video.